ಹಾಯ್ ಹಲೋ ನಮಸ್ಕಾರ ಮಾತರೆಗ್ಲ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ನಮ್ಮ ತುಳುನಾಡು ದೈವಗ್ ಮಸ್ತ್ ಪ್ರಾಧಾನ್ಯತೆ ಉಂಡು. ಐಟ್ಲ ಕೊರಗಜ್ಜ ದೈವ ಪಂಡ ಅಜ್ಜಲ್ ಪಂಡ ಮಾತರೆಗ್ಲ ಮೋಕೆ. ಆರ್ನ ಮೂಲಸ್ಥಾನ ಕುತ್ತಾರ್ ಡಿಪ್ಪುನ ಕುತ್ತಾರ್ ಪದವು ಪನ್ಪ. ಆ ಮೂಲಸ್ಥಾನಗು ಎಂಕುಲು ಪೋಯ ಯಾನ್ ಫಸ್ಟ್ ಟೈಮ್ ಪೋಪಿನಿ ಮೂಲಸ್ಥಾನ. ಏಪೋದಿಂಚಿ ಪೋಡು ಪೋಡು ಅಂತ ಬನೊಂದಿತ್ತೆ ಇಂಚಲ ಟೈಮ್ ಬತ್ತಂಡ್ ಅಂಚಾರ್ನ ಒಂಜಿ ಸನ್ನಿಧಾನಗ್ ಪೋಯಿಂದು ಮನಸ್ಸಾಂಡ್ ಅಂಚ ಎಂಕುಲು ಫ್ಯಾಮಿಲಿ ಸಮೇತ ಪೋಯ. ಸೊ ಫಸ್ಟ್ಗ್ ಪೋನಾಗ ನಮಕ್ ರಕ್ತೇಶ್ವರಿ ಅಮ್ಮನ ಗರ್ಭಗುಡಿ ತಿಕ್ಕುಂಡು. ಫಸ್ಟ್ಗ್ ನಮ ರಕ್ತೇಶ್ವರಿ ಅಮ್ಮಗ್ ಕೈ ಮುಗಿದು ಪೋಪಿನ ಒಂಜಿ ಕ್ರಮ. ಅಂಚಾದ್ ಅಪ್ಪೆ ಕೈ ಮುಗಿಯರೆ ಪೋಯ. ಮುಲ್ತ ರಕ್ತೇಶ್ವರಿ ಅಮ್ಮ ಬಾರಿ ಪವರ್ಫುಲ್. ಮುಲ್ಪ ದಾದಾಂಡಲ ಸಂತಾನ ಭಾಗ್ಯ ಆವಡ್ ಅತ್ತಂಡ ದಾದಾಂಡಲೆ ಆರೋಗ್ಯಡ್ ಸಮಸ್ಯೆ ಉಂಡಾನಗ ಡಾಕ್ಟರ್ ಪೂರ ಬುಡ್ನಂಚಿನ ಕೇಸ್ ಮೂಲ್ ಸರಿ ಆತುಂಡು ಪನ್ನುಂತೆರ್ ಮೊಕುಲು. ಬೊಕ್ಕ ಮುಲ್ಪ ಪರಕೆ ಪನ್ಪುನಂಚಿನ ಕಟ್ ದಾಲ ಇಜ್ಜಿ ಪರಕೆ ದಾದ ಪಂಡ ಇಂಚ ಇಂಚ ಸಮಸ್ಯೆ ಸರಿ ಉಂದಾನಗ ಇರ್ನ ಸನ್ನಿಧಾನಗ್ ಬರ್ಪ ಪನ್ಪುನೆ ಒಂಜಿ ಪ್ರಾರ್ಥನೆಗೆ. ಅಂಚನೆ ಮೂಲು ರಕ್ತೇಶ್ವರಿ ಅಮ್ಮನ ಗಂಧ ಬಾರಿ ಪವರ್ಫುಲ್. ಅವೇ ಗಂಧಡ್ ವಾರೋಗಲ ವಾಸಿ ಆಪುಂಡು ಪನ್ಪೇರ್. ಐಟ್ ಬೊಕ್ಕ ಎಂಕುಲು ಕೈತಲಡೆ 7 ಜನ ಅಮ್ಮನ ಮೂಲ ಮನೆಗ್ ಪೋಯ. ಮುಲ್ಪ 7 ಸೇರಿ ಬೆರ್ಮೆರ್ ಬೊಕ್ಕ ಕುಮಾರ ದೈವಲ ಉಲ್ಲೆರ್. ಅಂಚ ಅಕ್ಲೆ ಕೈ ಮುಗಿಯರೆ ಪೋಯ. ಮೂಲು ಸಂತಾನ ಸಮಸ್ಯೆ ದಾದಾಂಡಲ ಮದ್ಮೆಡ್ ಜೋಕ್ಲ ಆಯ್ಚಿಡ್ಡ ಮೂಲು ಬತ್ತು ಕೈ ಮುಗಿಂಡ ಜೋಕ್ಲ ಆತಿನಲ ನಿದರ್ಶನ ಉಂಡು ಪನ್ನುಂತೆರ್. ನೆಕ್ಸ್ಟ್ ಕೊರಗಜ್ಜನ ಸ್ನಾನ ತೊಲೈ ಪೋಯ. ಮುಲ್ಪ ಕೊರಗಜ್ಜಗ್ ಕೊರ್ಪಿನಿ ಬೀಡ ಚಕ್ಕುಲಿ ಕಾಟ್ರ್ ಉಂದೆನ್ ನಮ ಅರ್ಪಣೆ ಮನ್ಪೊಲಿ. ನಮನೆ ಪೋದು ದೀವೊಲಿ ಬೊಕ್ಕ ಐನೆ ದೀವೆನೆನೆ ನಮಕ್ ಬೊಕ್ಕ ಅವೇ ಪ್ರಸಾದವಾದ್ ನಮ ದೆತ್ತೊನೊಲಿ ಮುಲ್ಪ. ಈ ಒಂಜಿ ಸ್ಥಳಕ್ ಏರ್ಲ ಯಜಮಾನೆ ಕಮಿಟಿನ ದಾಲ ಇಜ್ಜಿಗೆ ಪನ್ನಗ ಮುಲ್ಪ ಈತ್ ಸಾನನ್ ತೂಪಿನ ಒಂಜಿ ಯಜಮಾನೆನೆ ಕೊರಗಜ್ಜ. ಅಂಚಾದ್ ಅರೆಗ್ 7 ಕಟ್ಟೆಲು ಉಂಡು. ಅರೆಗ್ 7 ಕಟ್ಟೆಗ್ಲ ಸಂಚಾರ ಉಂಡು. ಐಟ್ ಒಂಜಿ ದೆಕ್ಕಾಡು ಕಟ್ಟೆ ಅಂದೊಂಜಿ ಉಂಡು. ಅಂಚನೆ ಶುಕ್ರವಾರ ಐತರಲ ಪ್ರಾರ್ಥನೆ ಇಪ್ಪುಂಡು ಅಂದ್ ಪನಂತೆರ್. ಅಂಚನೆ ಅಜ್ಜನ ಪೂರಾ ಸ್ಟೋರಿನ ಮುಲ್ಪ ನಮಕ್ ಪಂದ್ ಕೊರಿಯೆರ್. ಸಪರೇಟ್ ಏಳು ಪೂರ ಬೈದಿರುತ್ತಿಲ್ಲ ಅಕ್ಲೆನ್ ಪೂರ ಲೆಕ್ಕನ್ ಪೋದು ಅಕ್ಲೆನ ಸ್ಟೋರಿ ಎಲ್ಲ ಪನಿಯರ್. ಬೊಕ್ಕ ಅಕ್ಲೆನ ವಿಡಿಯೋ ಮಲ್ಪೆರೆ ಮಾತ್ರ ಅಕ್ಲು ಬಿಡ್ಪುಜೆರ್. ಆಂಡ ಸ್ಟೋರಿ ದಾದ ಪೂರ ಅಜ್ಜೆರ್ನ ಕತೆ ಉಂಡು. ಅವೆನ್ ಪ್ರತಿ ಒಂಜಿ ಕತೆಲ್ನ ಏತ್ ಲಾಯ್ಕ್ಡೆ ಪಂಡೆರ್. ಸೊ ಅಂಚಾಂಡ್ ಬೊಕೊಂಜಿ ಬೊಂಡ ಪರಿಯರೆಗಿಂದ್ ಅಲ್ಪನೆ ಬೊಂಡಲ ಮಾರೊಂದು ಇತ್ತೆರ್. ಅಂಚ ಒಂಚೂರು ಬೊಂಡ ಪೂರ ಪರ್ದ್ ಅಜ್ಜನ ಕುಡೊಂಜಿ ಕಟ್ಟೆಗೆ ಎಂಕುಲು ಪೋಂದುಲ್ಲ. ಕುಡೊಂಜಿ ಕಟ್ಟೆ ದೆಕ್ಕಾಡು ಕಟ್ಟೆ ಕೊರಗತನಿಯ ದೈವದ ಸ್ಥಾನ. ಅಂಚ ಮುಲ್ಪಲ ಪೂ ಬೊಕ್ಕ ಚಕ್ಲಿ ಬೀಡನೆ ಪರಕೆ ಅಜ್ಜೆರೆಗ್ ಅವೆನ್ ದೆತೊನೆರೆಗುಂದು ಬತ್ತ. ಆಂಡ ಮೂಲು ಉಲಾಯಿಡ್ ವಿಡಿಯೋ ಮಲ್ಪೆರೆ ಇಜ್ಜಿ ಯಾನ್ ತೂದಿತ್ತಿಜ್ಜಿ ಬೋರ್ಡ್. ಬೊಕ್ಕ ಅಕ್ಲು ಉಲಾಯಿ ಪೋನಾಗೊರಿ ಪಂಡೆರ್ ವಿಡಿಯೋ ಮಲ್ಪೋಚಿಂತ. ಅಂಚ ನಿಕ್ಲೆಗ್ ವಿಡಿಯೋ ಒಂಜಿ ತೋಜ್ಪಾರೆ ಆಪುಜಿ. ಅಂಚ ವಿಡಿಯೋ ಮಲ್ಪೆರೆ ಆಯ್ಜಿ. ಸೊ ಅಂಚ ಬಾರಿ ಖುಷಿ ಆಂಡ್ ಕುತ್ತಾರದ ಒಂಜಿ ಮೂಲ ಸ್ಥಾನಗು ಪೋಯಿನ ಒಂಜಿ ಬಾರಿ ಒಂಜಿ ಎಡ್ಡೆ. ಅಂಚನೆ ಕುತ್ತಾರದ ಒಂಜಿ ಮಸ್ತ್ ದಿನೊರ್ದು ಒಂಜಿ ಕನಸು ಕುತ್ತಾರದ ಒಂಜಿ ಮೂಲ ಸ್ಥಾನ ಪೋಯಿ ಕೈ ಮುಗಿದು ಬರೊಡುಂದು. ಅಂಚ ಬಾರಿ ಒಂಜಿ ಖುಷಿ ಆಂಡ್.